ಹಲೋ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇನಿ ಯಾನ್ ಬುಕ್ಕ ಎನ್ನ ಅಕ್ಕ ಪಿದಾಡ್ತ ದೂರ ಪೋದಿಲ್ಲ ಪಂಡ ಯಾನ್ ಕಾಲೇಜಿಗೆ ಮಸ್ತ್ ದಿನ ಆಯ್ ಬುಕ್ಕ ಕಾಲೇಜ್ ಪೋದಿಲ್ಲೆ ಅಕ್ಕ ಕಡಬ ಕಾಲೆಗೆ ಒಂಜಿ ಬುಕ್ಕ ಹೊಡಿತು ನಿಗೆ ಅಂಚ ಕಾಲೇಜಿಗೆ ದಾದೆ ಪೋಪು ನಾನು ಬುಕ್ಕ ಗೊತ್ತಾವು ನಿಗ್ಲಿಗೆ ನಿಗ್ಲಿನ ವ್ಲಾಗ್ ನೀವು ಫಸ್ಟ್ ಟೈಮ್ ತೊಗೊಂಡಿತ್ತು ನಾ ಸಬ್ಸ್ಕ್ರೈಬ್ ಮಲ್ಪಿಂದಿಕೇನು ಅಂತು ನಾನು ಇನ್ನಿತ್ತ ವೀಡಿಯೋ ನಮ್ಮ ಶುರು ಮನ್ಕೊ ನಾನು ನಮ್ಮ ರೊಕ್ಕ ಅಂದ್ರೆ ಬಸ್ ಸ್ಟ್ಯಾಂಡ್ ಪೋಯಿ ಎಂಕ್ಲೆ ಏನ್ಲ ಎನ್ನ ಅಕ್ಕಲ ಬಸ್ ಸ್ಟ್ಯಾಂಡ್ ಪೋಯಿನಾಗ ಎಂಕ್ಲೆಗ್ ಏರಿಕ್ಕೇರ್ ತುಲೆ ಬೊಗ್ಗೇದಿಕ್ಕೆ ತುಲೆ ಅವ ಎಂಕ್ಲೊಟ್ಟಿಗೆ ಬಸ್ ಸ್ಟ್ಯಾಂಡ್ ಮುಟ್ಟಾರ್ಪುಣಿಗೆ ಫೈನಲಿ ಎಂಕಲ ಕಾಲೇಜಿಗೆ ಮುಟ್ಟಿಯ ಯಾನ್ ಸುಸ್ಸು ಗೀಚು ಪಜ್ಜು ಬೊಕ ಹರಿಣಿ ಪೂರ ಬತ್ತಿತ್ತಾವ ಎಂಕ್ಲೆಗ್ ದಾದೆ ಬತ್ತಿತ್ತ ಪಂಡ ಡಿಸ್ಟಿಂಕ್ಷನ್ ಬತ್ನಗ್ಲೆಗ್ ಸನ್ಮಾನ ಇತ್ತನು ಅಂಚ ಬರಿಯರ್ ಇತ್ತನು ತುಲೆ ಮುಲ್ ಏತ್ ಶೋಕ್ ಕೊಜುಂಡು ಎಂಕ್ಲ ಕಾಲೇಜ್ ಎಂಕ್ಲ ಕ್ಲಾಸ್ ಲೆಕ್ಕಟಾವ 5 ಜನ 90+ ಬತ್ತನಗ್ಲೆ ಅಂಚ ಬೊಕ ಈತ್ ಜನ ಪೊಂಜೋಕ್ಲೆಗ್ ಡಿಸ್ಟಿಂಕ್ಷನ್ ಮುಲ್ ತುಲೆ ಈ ಬೋರ್ಡ್ಲ ಪಾರ್ದಿತ್ತೆರ್ ಡಿಸ್ಟಿಂಕ್ಷನ್ ಬತ್ತನಗ್ಲೆನ ದಾದ ಪೂರ ತಿಕ್ಕುಂಡು ಪಂಡ ಫ್ಲವರ್ ಬೊಕ್ಕೆ ಒಂಜಿ ಬೊಕೊಂಜಿ ಬುಕ್ ಬೊಕೊಂಜಿ ಶಾಲ್ ಬುಕ್ ತುಲಿ UPS KPS ರ್ಯಾಂಕ್ ಬತ್ತನಗ್ಲು ಬರಿನ ಅವು ಎಕ್ಸಾಮ್ಗೆ ಹೆಲ್ಪ್ ಆಪುಂಡು ಕೊರ್ನ ಬೊಕೊಂಜಿ ಉಂದು ಶಾಲ್ ಆತೆ ನಾನ ಕಾಲೇಜ್ ಡೇ ಟೈಮ್ ದುಡ್ಡು ಕೊರ್ಪೆರ್ ದುಡ್ಡು ಪೂರ ಟೆಂಪಲ್ ಇಡ್ತು ತಿಕ್ಕೊಂಡು ಬುಕ್ಕ ಕಾಲೇಜ್ ಇಡ್ತು ಒಂಜಿ ರಶ್ ಬಸ್ಸಿನ ಬರ್ತೊಂತು ಇಲ್ಲಗ್ ಬತ್ತಾ ಕಾಲೇಜ್ ಇಡ್ತು ಬತ್ತುದು ತೋಟ ಪೋಯಿನಾಗ ಹೆಂಗೊಂಜಿ ಫ್ಲವರ್ ತಿಕ್ಕಂಡು ದಾದ ಫ್ಲವರ್ ಪಂಡ ನಿಗ್ಲು ತೂತರ ಈ ಫ್ಲವರ್ನ ಯಾನ್ ಫಸ್ಟ್ ಟೈಮ್ ತೂಯಿನ ಎನ್ನ ಅಪ್ಪ ಪಂಡೇರು ಆನೆ ಮಂಜೋಲ್ತ ಫ್ಲವರ್ ಅಂದೆ ಶೋಕ್ ಉಂಡತ ಯಾನ್ ತೂತುನ್ನೇ ಜೀತ್ನುಟ ಇಂಚಿನ ಫ್ಲವರ್ನ ಫಸ್ಟ್ ಟೈಮ್ ತೂಯಿನಿ ತುಲೆ ರಡ್ಡ್ ಪೂ ಆತಿತ್ತಂಡ ಅವ ಒಂಜಿ ಉಂದು ಚೂರು ಲೈಟ್ ಉಂಡು ನಾನೊಂಜಿ ಚೂರು ಡಾರ್ಕ್ ಉಂದು ತುಲೆ ಲೈಟ್ ಉಂದು ಚೂರು ಡಾರ್ಕ್ ಉಂಡು ದಾಯಿ ಪಂಡ ಉಂದು ಲೇಟ್ ಅರಲ್ನದ ಅಂಚ ತುಲಿ ಒಂದು ಸೀತಾಫಲ ಒಂದು ಲಕ್ಷ್ಮಣ ಫಲ ಅವ ಒಂದುಂಡತ ಅಡ್ಡಲ ಆತಿ ಕೊಯ್ನ ಬಜಕ್ಕ ಅಂಡೆ ತುಲಿ ನಾನು ಮುಗೀನೆ ಕಲ ಸೀತಾಫಲ ಒಂದುಲ ಚೂರು ಕಾಯಿ ಆಡ್ಲ ಬಜಿಕ್ಕ ಆತನ್ ತುಲೆ ಬುಕ್ ಒಂಜಿಲ ಚೂರು ಅಲ್ಲಿ ಕಲ್ಲಲ್ಲಿ ಕ್ರ್ಯಾಕ್ ಆತ್ನಾತಿ ಜಾಸ್ತಿ ಬಜ್ಕಾತಿಜಿ ತುಲೆ ಎಂಕ್ಲ ರೋಡ್ ಒಂಜಿ ಕಾಯಿ ಬುರೊಂದುಂಡು ದೆನ್ ತೂವರೆ ಎಂಚ ಗೊತ್ತುಂಡ ನೇರಳೆ ಲೆಕ್ಕನೆ ಅವು ಉಲಾಯಿ ಕಲರ್ಲ ನೇರಳೆನವ ನೇರಳೆ ಪಂತ ತಿನ್ನುವೆರೇರಾಂಡ್ಲ ಅಂಚ ಉಂಡು ಬಟ್ ಉದ್ದ ಇಜ್ಜಿ ರೌಂಡ್ ಉಂಡು ದಾತೆ ನೇರಳೆ ಚೂರು ಉದ್ದ ಇಪ್ಪುನತ ತುಲೆ ಏತುಂಡು ದಾದ ಕಾಯಿ ಗೊತ್ತುಜಿ ಏತ್ಲ ಉಂಡು ತುಲೆ ಎಂಕ್ಲಿಲಲಿ ಇನಿ ದಾದ ಕಜಿಪು ಪಂಡ ಪೆಲತ್ತರಿ ಬುಕ್ಕ ಡೆಂಜಿ ಎಂಕ್ ಮಸ್ತ್ ಇಷ್ಟ ಡೆಂಜಿ ಎಂಕ್ಲ ಸುಮಾರು ಸಮಯ ತುಕ್ಕ ಡೆಂಜಿ ಮಲ್ಪನ ಮಸ್ತ್ ವರ್ಷ ಆಂಡ್ ಒಂಜಿ 2-3 ವರ್ಷ ಆಂಡ ಅಂದ್ ಎನ್ನ ಫೇವ್ರೇಟ್ ನಿಗ್ಲಿನವ್ಲ ಫೇವ್ರೇಟಾ ಇನಿತ ವ್ಲಾಗ್ ಈತೆ ಈ ವ್ಲಾಗ್ ನಿಗ್ಲೆ ಇಷ್ಟ ಆದಿತ್ತಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ನಾನು ಎಲ್ಲೆತ ವೀಡಿಯೋ ಇಡ್ತಿಕ್ಕುಕ್ಕ ಟಾಟಾ.